ಹಾಯ್ ಮಾತೆರೆಗ್ಲ ನಮಸ್ಕಾರ ಏನು ಚವಲ್ಲರ್ ನಿಖಿಲ್ ಮಾತಾ ಸೌಖ್ಯತೆ ಯಾನಂತೂ ಸೂಪರ್ ಅದು ಒಳ್ಳೆ ಮಸ್ತ್ ಜನ ರಿಕ್ವೆಸ್ಟ್ ಮಂದಿನ ವೀಡಿಯೋ ಒಂದೇ ಪನುಲಿ ನಿಖಿಲ್ನ ಎದುರುಗು ಬರ್ತದೆ ಇಂಚ ಕುಲ್ದೆ ಯಾನ ದಾದಿಕ್ಕ ಬಂದ ನಿಖಿಲೆಲ್ಲ ಒಂಚೂರು ಕನ್ಫ್ಯೂಷನ್ ಆವು ದಾದಪ್ಪ ಅಂದ ಬೊಕ ಅಲ್ಪ ಕ್ಯಾಪ್ಷನ್ ತೂದು ಗೊತ್ತಾದಿಪ್ಪು ನಿಖಿಲೆಗೆ ದಾದ ಬೇಲೆ ಮಲ್ಪರೆ ಪಿದಾರ್ದೆ ಪಣದ ಎನ್ನ ಫೇವ್ರೆಟ್ ಮಿರರ್ ಒಂದು ಶೋ ಕೊಡೋದು ಆ್ಯಂಟಿಕ್ ಮಿರರ್ ಈ ವಿಡಿಯೋಡು ನಮ್ಮ ನಿಖಿಲ್ ಕಾತೊಂದಿತ್ತಿನ ಅಂಚಿತ್ತಿನ ಮೋಸ್ಟ್ ರಿಕ್ವೆಸ್ಟೆಡ್ ವಿಡಿಯೋ ಒಂದೇ ಪನೊಲಿ ಸೆಲ್ಫ್ ಮೇಕಪ್ ಎಂಚ ಮನ್ಪುನಿ ಪಣ್ಣದ ವಿತ್ ಪ್ರಾಡಕ್ಟ್ ಡೀಟೇಲ್ ದೊಟ್ಟುಗು ಯಾನ ಮೇಕಪ್ ಮಂತೊಂದಿಲ್ಲ ಸೆಲ್ಫ್ ಮೇಕಪ್ ಸೊ ಯಾನ ಎಂಚ ಮೇಕಪ್ ಮಲ್ಪೆ ಪಣ್ಣದ ನಿಕ್ಲಿಗೆ ಈ ವಿಡಿಯೋ ಯಾನ ತೋಜಾರೆ ಟ್ರೈ ಮನ್ಪೆ ಯಾನ್ ಯೂಸ್ ಮನ್ಪುನ ಪ್ರಾಡಕ್ಟ್ ಬ್ರಷ್ ಪೂರಲ್ಲ ಟೆಕ್ನಿಕ್ಸ್ ಪೂರಲ್ಲ ಓಕೆ ಬೊಕ್ಕ ಪ್ರಾಡಕ್ಟ್ದ ಲಿಂಕಲ್ನ ಟ್ರೈ ಮನ್ಪೆತಿತ್ತು ಲಿಂಕ್ ಪಾಡ್ಯಾರೆ ಪ್ರಾಡಕ್ಟ್ದ ಲಿಂಕ್ ಉಂಡದ ಐನು ಡಿಸ್ಕ್ರಿಪ್ಷನ್ ಪಾಡ ಟ್ರೈ ಮನ್ಪೆದೆ ಅಪ್ಪ ನಂಗೆ ಏನು ಫಸ್ಟ್ ಟೈಮ್ ಪ್ರಾಡಕ್ಟ್ನ ಟ್ಯಾಗ್ ಮನ್ಪುನು ನಿಕಲ್ ಡೈರೆಕ್ಟ್ ಲಿಂಕ್ ಕ್ಲಿಕ್ ಮಂತದ ಬೈ ಮನ್ಪೋಲಿ ಅವು ಶೇಡ್ಲ ಮೇ ಬಿ ಪೂರ ಡೀಟೇಲ್ ಪಾಡ್ದು ಉಡ್ಪೆ ಅಲ್ಪ ಪರ್ಚೇಸ್ ಮಂದಿನಿ ಪಣ್ಣದ ಓಕೆನಾ ಸ್ಟಾರ್ಟ್ ಮನ್ಪುಗ ಜಾಸ್ತಿ ಪಾತೆರಿಯರೆ ಪೋಪುಜಿ ಸೆಲ್ಫ್ ಮೇಕಪ್ ಶುರು ಮನ್ಪುಗ ಮಸ್ತ್ ಪೊರ್ತು ಉಂಡು ಅಟ್ಲೀಸ್ಟ್ ಒಂದು ಅರ್ಧ ಗಂಟೆ ಅಂಡಲ ಮಿರರ್ದು ಎದುರು ಒಂದು ತೊಡಾಪುಂಡು ಏನು ಟ್ರೈ ಮನ್ಪೆ ಒಂಚೂರು ಕಿನ್ಯ ಮನ್ಪರೆ ವೀಡಿಯೋನ ಓಕೆ ಫಸ್ಟಿಗೆ ತೆನ್ನ ಮೋನ್ ಇಡ್ತಿಲ್ಲ ಲಿಪ್ಸ್ಟಿಕ್ ಉಂಡು ಕೋಡೆತ್ತು ಮುರಾಣಿ ಪಾಡ್ದಿನ ಕಾಜಲ್ ನನಲ ಪೋತುಜಿ ಫಸ್ಟ್ ಕೈನ್ ರಿಮೂವ್ ಮನ್ಪೋಡು ಬೊಕ್ಕ ಫೇಸ್ಡ್ ಫೇಶಿಯಲ್ ಹೇರ್ ಪೂರದೆತ್ತಂದ ಶೋಕ್ ಬರ್ಪುಂಡು ಮೇಕಪ್ ಓಕೆ ಬೊಕ್ಕ ಇನ್ನು ಸ್ಕಿನ್ನು ನಿಕ್ಲೆ ಗೊತ್ತೇ ಉಂಡು ಪ್ರಾಬ್ಲಮ್ಯಾಟಿಕ್ ಸ್ಕಿನ್ ಪಿಂಪಲ್ಸ್ ಉಂಡು ಬೊಕ್ಕ ತೂಕೆ ದಾದಂದು ನಿಕ್ಲ ಇನ್ನೇನು ಟ್ರೈ ಮನ್ಪುಲೆ ಓಕೆ ಫಸ್ಟ್ಗೆ ಅನ್ನ ವೆಟ್ ವೈಪ್ಸ್ಡ್ ಫೇಸನ್ನು ಕ್ಲೀನ್ ಮನ್ಪೆ ಓಕೆ ಒಂಜಿ ವೆಟ್ ವೈಪ್ಸ್ಗೆ ತೊಂದೆ ಓಲ ಹಾಪುಂಡು ಗೆತ್ತೊಂಡ ಯಾನ್ ಜಾನ್ಸನ್ ಬೇಬಿದ ತೊಂದೆ ಹೆಡ್ ಉಂಡವು ಓಕೆ ಫಸ್ಟ್ಗೆ ನಾನು ವೀಡಿಯೋ ಸರಿ ಬರೋದು ನಾನು ತುಪ್ಪೆ ಎಸ್ ವೀಡಿಯೋ ಆತನ ಆಲ್ರೆಡಿ 2 ಮಿನಿಟ್ಸ್ ಆಣ ಅಂತ ಮೂಲ ಮಿರರ್ ಉಂಡು ಇಂಕ ತುಯ್ಯರೆಗೆ ഞാൻ ಆ್ಯಕ್ಚುಲ್ ಅದು ಮೋನೆ ದೆಕ್ಕದೆ ಬತ್ತಿನಿತ್ತೆ ಓಕೆ ಶೋ ಕೂಡ ಇಂಚ ಕ್ಲೀನ್ ಮಾಡ್ಕೊಡು ಫಸ್ಟ್ಗೆ ಲಾಸ್ಟ್ ಟೈಮ್ ನಾನು ಸೆಲ್ಫ್ ಮೇಕಪ್ದ ವೀಡಿಯೋ ಮಂತಿತ್ತೆ ಹೌದಾದ ಅನ್ಪಂಡ ಇಟ್ಟೆನ್ನು ಮೋನೆ ಅರ್ಧ ತೋಜೊಂದು ಇಚ್ಚಾನೆ ನಾನು ಚೆಕ್ಕೆ ಮಂದುಜಿ ತುಲೆ ಪಕ್ಕ ಯಾನಿನ್ನು ಲ್ಯಾಶ್ ಪೂರ ಪಾಡುಜಿದಾಲ ಸಿಂಪಲ್ ಆದ ಮೇಕಪ್ ಅಂದು ಕೊರ್ಪನಿಗ್ಲೆಗೆ ಫಸ್ಟಿಗೆ ಪೂರ ಮೋನಡಿತ್ತಿನ ಕನಡಿತ್ತಿನ ಪೂರಲ್ಲ ಈ ವೆಟ್ ವೈಪ್ಸ್ ಇಟ್ಟು ಕ್ಲೀನ್ ಮತ್ತು ದೆಪ್ಪೋಡು ಫೇಸ್ ವಾಶ್ ಬೊಕ್ಕ ಸ್ಕ್ರಬ್ ಬೊಕ್ಕ ಮೇಕಪ್ ಮನ್ಪುನ ಹಿಡ್ದು ಐಸ್ ಕ್ಯೂಬ್ಡ್ ಮಸಾಜ್ ಮಂತನ ಬೊಕ್ಕಲೇ ಇಡ್ಡೆ ಶೋಕ್ ರಿಸಲ್ಟ್ ತಿಕ್ಕೊಡು ಶೋಕ್ ತೋಜುಂಡು ಓಕೆ ಇದು ಲಿಪ್ಸ್ಟಿಕ್ ರಿಮೂವ್ ಮನ್ಪೆ ಪೂರ ಕ್ಲೀನ್ ಆಡು ಫೇಸ್ದ ಇತ್ತೆ ಏನು ಮೂಲು ಟೋನರ್ ಪಾಡೋಲ್ಲ ಟೋನರ್ ಪಾಡೋದಿಲ್ಲ ತುಲೆ ಪ್ಲಮ್ದ ರೋಸ್ ವಾಟರ್ ಟೋನರ್ ಪಾಡೋದಿಲ್ಲ ಜಸ್ಟ್ 2 ಸ್ಪ್ರೇ ಎಂಬ್ರೋಲೈಸ್ದ ಒಂದೊಂದು ಎಂಬ್ರೋಲೈಸ್ದ ಮಾಯ್ಶ್ಚರೈಸರ್ ಪಂತಿಕ್ಕೊಡು ಕಿನ್ಯದೆ ತೊಲೆ ನಿಕ್ಕಲು ಆಯ್ತಲ್ಲ ಲಿಂಕ್ ಏನು ಪಾಡೆ ಪೂರ ಪಾಡೆ ಓಕೆನಾ ಚೂರು ದಯಪ ಏನಿತ್ತೆ ಮೂಲು ಚೂರು ಮಾಯ್ಶ್ಚರೈಸರ್ ಪಾಡೋದಿಲ್ಲ ದಯಪ ನಂಗೆ ಎನ್ನ ಸ್ಕಿನ್ ಆಯಿಲಿ ಸ್ಕಿನ್ ಸೊ ದ್ಯಾಟ್ ರೀಸನ್ ಚೂರು ಜಾಸ್ತಿ ಇಚ್ಚಿ ಓಕೆನಾ ಇದೆ ಜಾಸ್ತಿ ಹೊಡ್ಚಿ ಶೋಕ್ ಮಸಾಜ್ ಮನ್ಪೊಡು ವಿತ್ 2 ಫಿಂಗರ್ ELF ಪವರ್ ಗ್ರಿಪ್ ಪ್ರೈಮರ್ ಪಾಡೊಂದುಲ್ಲ ಒಂದು ನಿಮಿಷ ಈ ಪ್ಯಾಲೆಟ್ ದಿತ್ತು ನೋಡು ಚೂರು ಜಾಸ್ತಿ ಹೊಡ್ಚಿ ಓಕೆ ಚೂರು ಜಸ್ಟ್ ಸಿಂಪಲ್ ಆತ ಏನಿತ್ತ ಸಿಂಪಲ್ ಎನ್ನಮ್ಮ ಮಿಕ್ಸಿ ಚಾಲ್ ಮಾಡ್ತೇರೆ ಏಪಲ್ಲ ವೀಡಿಯೋ ಮಾಡ್ಬಿಡಾಗ ಎನ್ನಮ್ಮ ಮಿಕ್ಸಿ ಚಾಲ್ ಮಾಡ್ಕೊಂಡು ಮಾರೆ ನಮ್ಮಲ್ಲ ಬಂದಿನಿ ನೋಡತ್ತ ಓಕೆ ಯಾನ್ ಇಷ್ಟೇ ಉಂಡತೆ ಒಂದು ಡಿ ಆಲ್ ಬದಕಲ್ಲ ಸ್ಪ್ರೇ ಪಾಡೋಂದುಲ್ಲ ಚೂರು
ಸ್ಮೆಲ್ ಗುಡ್. ಫಾರೆವರ್ 52ದ ಕನ್ಸೀಲರ್ ಐ ಮೇಕಪ್ಗೆ. ಓಕೆ, ಡೈರೆಕ್ಟ್ ಪಾಡುವೆ. ಓಕೆ, ಎನ್ನ ಮೆಗ್ಗೆ ಬತ್ತೆ ಈ ಸಡ ಆಯ್ತು ಗ್ಯಾರಂಟಿ ತು ಎಂಡ ತೆಲ್ಪು ನಾನು ಪನ್ಪ್ರಾಣಿಡೆ ಬರೋಚ್ಚಿನ ಕ್ಲಾಸ್ ಅವನನ್ನು ನಾನು ಮೂಲು ಫಾರೆವರ್ 52 ಒಂದು ಪಾಡುವೆ. ಪೌಡರ್, ಕಾಂಪ್ಯಾಕ್ಟ್ ಪೌಡರ್. ಓಕೆ, ನೆಕ್ಸ್ಟ್ ಯಾನು ಮೂಲು ಕಲರ್ ಕರೆಕ್ಟ್ ಮನ್ಪುಜಿ ಏನ ಪಿಂಪಲ್ ಫೇಸ್ಗೆ ದಾದಾಪೊಂದು ಫಾರೆವರ್ 52 ಐ ಶ್ಯಾಡೋ ಪ್ಯಾಲೆಟ್. ಒಂದು ಬ್ರಷ್ ನಾಡನಾಗನೆ ಕೊಡ್ತಾಕು ನಾನು ಮುಂದೆ ತೊನೊಂದುಲ್ಲೆ ತೋಜುನ ಒಂದು ಕಲರ್ ಫಸ್ಟ್ಗೆ ತುಲೆ ಡೈರೆಕ್ಟ್ ಪಾಡ್ರಲ್ಲಿ ಇಂಚ ಕುಡುಪು ಇಂಚ ಸಾಫ್ಟ್ ಬಂತು. ಓಕೆ, ಡನ್. ಒಂಜಿ ಕಲರ್ ಅಂಡ್ ಆ್ಯಕ್ಚುಲ್ ಅದು ಕೂಡ ಒಂಚೂರು ಡಾರ್ಕ್ ಕಲರ್ಗೆ ತೊನೊಂದುಲ್ಲ. ಮುಂದೆತ್ತ ನೆಕ್ಸ್ಟ್ ಕಲರ್ ಒಂದು ಡಾರ್ಕ್ ಆತ. ಬಟ್ ನೆನ್ನೆ ಡೈರೆಕ್ಟ್ಗೆ ತೊನೊಂದಿಜ್ಜಿ ನೆನ್ನೆ ನಿನ್ನ ಮಿಕ್ಸ್ ಮಾಡ್ಲಿಕ್ಕೆ ತೊಂದೆ. ಬಟ್ ಬ್ರಷ್ ಚೇಂಜ್ ಮಾಡ್ತೊಂದಿಲ್ಲ, ಒಂಚೂರು ಕಿನ್ನೆ ಬ್ರಷ್. ತುಲೆ ಮಿಡಲ್ ಸೆಂಟರ್ಗೆ ಹೊಡೋದಿಲ್ಲ. ಫಾರೆವರ್ 52ದ ಬ್ರಷ್ ನಂಗೆ ಮಸ್ತ್ ಇಷ್ಟ ಆಯ್ತು. ಮೊರಣಿ ನಾನು ಫಸ್ಟ್ ಯೂಸ್ ಮಾಡ್ತೆ ಶೋಕೊಂಡು ರೆಡ್ ಶೇಡ್ಗೆ ತೊನೊಂದಿಲ್ಲ ಇತ್ತ ಮುಂದುಲ ಚೂರು ಮಿಕ್ಸ್ ಮಾಡ್ತದ ಮಿಡಲ್ಗೆ ಸೆಂಟರ್ಗೆ ಆಡ. ಇತ್ತೆ ಯಾನ ಶಿಮ್ಮರ್ ಲೈಟ್ ಶಿಮ್ಮರ್ ಪಾಡ್ವೆ. ಓಪಂಡ ಒಂದು ಪಾಡ್ವೆ, ಒಂದು ಕೈಟೆ ಚೂರು. ತುಲೆ ಚೂರು ಪಾಡಿನಿ. ಚೂರು ಐ ಮೇಕಪ್ ಎಂಚಾಂಡ್. ಓಕೆ ಆಯ್ತಾ. ನೆಕ್ಸ್ಟ್ ಯಾನಿತ್ತ ಮೂಲು ಕಲರ್ ಕರೆಕ್ಟ್ ಮಂತೊಂದು ಇಜ್ಜಿ ಬೊರ್ಚಿ ಡೈರೆಕ್ಟ್ ಫೌಂಡೇಶನ್ ಪಾಡ್ವೆ ಎಂಚ ಕವರೇಜ್ ಕೊರ್ಪುಂಟುಲೆ. ಯಾನ್ ಫೌಂಡೇಶನ್ ಹೂ ಪಾಡ್ವೆ ಪಂಡನ ಫಾರೆವರ್ 52 ಪಾಡ್ವೆ ಚೂರು. ಬಟ್ ಯಾನ್ ಮೂಲು ಒಂಜಿ ಚೂರು ಕಲರ್ ಕರೆಕ್ಟ್ ಮನ್ಪುಜಿ ಎಂಚ ಬರ್ಪುಂಟು ತೂಕ. ಯಾನು ರೆಡ್ ಶೇಡನ್ನು ಮಿಕ್ಸ್ ಮಾಡ್ತೊಂದಿಲ್ಲ ಮೂಲು ಚೂರು. ಓಕೆ, ದೆನ್ ಐ ಆಮ್ ಯೂಸಿಂಗ್ ಒನ್ ಬ್ರಷ್. ಈ ಬ್ರಷ್ ನಾನು ಫುಲ್ ಫೇಸದು ಪಾಡ ಚೂರು ಪಾಡ ತೂಕ ಎಂಚಿನ ಹಾಪುಣೊಂದು ಗೊತ್ತುಚ್ಚಿ ಕಲರ್ ಕರೆಕ್ಟ್ ಇಜ್ಜ ಅಂದರೆ ಡೈರೆಕ್ಟ್ ಫೌಂಡೇಶನ್. ಎಸ್ ತುಲೆಗೆ ಎಡ್ಡೆ ಕವರೇಜ್ ಕೊರೋದು ಉಂಟದ. ಯಾನ್ ಆ್ಯಕ್ಚುಲ್ ಅದು ಮೂಲ ಎಕ್ಸ್ಪರಿಮೆಂಟಲ್ ವೀಡಿಯೋ ಬಂದಲ್ಲ. ಓಕೆ,
ವಿದೌಟ್ ಕಲರ್ ಕರೆಕ್ಷನ್ ಎಂಚ ಲುಕ್ ಬರ್ಕೊಂಡು ಒಂದು ತೂಕ ಅದೇ ತುಪ್ಪು ನಿಗ್ದಾನೆ ಕವರೇಜ್ ಎಡ್ಡು ಕೊರ್ಕೊಂಡು ತುಲೆ ತುಲೆ ಬ್ಲೆಂಡರ್ ಅಡೆ ಬ್ಲೆಂಡ್ ಮಾಡ್ತಂದಿಲ್ಲ ನೆಟ್ಟ ಲೈಟ್ ಇಡು ಆ್ಯಕ್ಚುಲಿ ಅದೊಂದು ಮೇಕಪ್ ಉಂಡತಾ ನಾನ್ ಬ್ರೈಡ್ಗೆ ಟ್ರೈ ಮನ್ಪೋಲಿ ಗ್ರಿಪ್ಪಲ ಪಾಡನಿಕ್ ಈ ಎಲ್ಲ ಇಷ್ಟ ಪೂರ ಲಿಂಕ್ ಪೂರ ಪಾಡನಿಕ್ಲೆ ಚೂರೇ ಚೂರು ಆ್ಯಕ್ಚುಲ್ ಅದು ಎನ್ನ ಕೈ ಮಸ್ತ್ ಬ್ಲ್ಯಾಕ್ ಅವೆ ಫೇಸ್ಗೆ ಕಂಪೇರ್ ಮಾಡ್ತಂಡ ಡ್ರೈವಿಂಗ್ ಎಫೆಕ್ಟ್ ಅವು ಓಕೆ ಇತ್ತೆ ನಾನು ಸ್ಪ್ರೇ ಪಾಡ ಫೇಸ್ಗೆ ಬೊಕ್ಕ ಎಂಕುಲು ಬ್ಲಷ್ ಹೈಲೈಟರ್ ಪೂರ ಪಾಡ್ಗ ಓಕೆ ಒಂದುಲ ಸಾರಿ ಓಕೆ ಒಂದು ಸೆಟ್ ಆಯ್ರೆ ಫೇಸ್ ಇತ್ತೆಯಾನ ಎಂಕು ಕೂಡ ಒಂಜಿ ಸಮಸ್ಯೆ ಉಂಡು ಮೇಕಪ್ ಆಯ್ಬೊಕ್ಕ ಮೋನೆ ಕಿರ್ಮುನವೆ ಸನ್ನಿ ಮೀಡಿಯಾ ಒಂದು ಓಡೆಕೊಂಡು ತೂಪುಂಡು ಫ್ಯಾನ್ ಎಂಕು ಮೋನೆ ಕಿರ್ಮುನು ಮುಂಕು ಪೂರ ನೆಟ ತುಂಬ್ಲಿಗೆ ಪೂರ ಬುರ್ದೆನ ನೆಕ್ಕಗೆಲ್ಲ ಕೈಗೆಲ್ಲ ಕಂಪೇರ್ ಅನ್ಕಲಿಗೆ ಮಸ್ತ್ ಬೇಲೆ ಬಾಕಿ ಹೊಡಿದಾನೆ ಫೇಸಲ್ಲಿ ಬ್ಲಷ್ ಪಾಡುವೆ ಓ ಬ್ಲಷ್ ಯೂಸ್ ಮಾಡ್ಕೊಂಡೆಲ್ಲ ಕನ್ನಡ ಒಂದು ನೆತ್ತಲೆ ಏನು ಪಾಡುವೆ ಡೀಟೇಲ್ ಓಕೆ ಒಂದು ರೆಡ್ ಶೇಡ್ ಯಾಕಡೆ ತಿಂತೀನಿ ಕರಾಡು ಇನ್ನೇಕ್ಲಿ ಪುಂಡಿ ಕೋಡೆದ ಪುಂಡಿ ಕೋಡೆ ಆಟಿಯದ ಅಂಚದ ಪುಂಡಿ ಚೂರು ಬ್ಲಷ್ ಇದೆ ನಂಗೆ ಇಷ್ಟ ಬ್ಲಷ್ ಕಿತ್ತಿನ ಪ್ಲೇಸ್ ಪೂರ ವಾಡೊಂದಿಲ್ಲ ರೇರ್ ಬ್ಯೂಟಿದ ಶೋಕ್ ಉಂಡು ಮಸ್ತ್ ಅವೆಂಚ ಹೈಲೈಟ್ ಹಾಕೊಂದುಲ್ಲಿಗೆ ಶೋಕ್ ಐಬ್ರೋ ಫಿಲ್ಮ್ ಅಲ್ದಜಿ ಎಸ್ ಐಬ್ರೋ ಫಿಲ್ಮ್ ಹಾಕುಗ ಫಸ್ಟಿಗೆ ನಮ್ಮ ಐಬ್ರೋಗೆ ಶೇಪ್ ಕೊಡೋಣ ಎಸ್ ಒಂದು ಕಲರ್ ಬ್ಲ್ಯಾಕ್ ಯೂಸ್ ಮಾಡ್ಕೊಡ್ಸಿ ಜಾಸ್ತಿ ತೋಜುಂಡು ಐಬ್ರೋ ಐಲೈನರ್ ಯಾನು ನೆತ್ತ ಪೂರ ಪೋತುಂಡು ಬಟ್ ಯಾನು ಲಿಂಕ್ ಪಾಡೋನಿಕ್ಲೆ ಬೈ ಮಂದಿನ ಉಂಡು ಐಲೈನರ್ ಪಾಡ್ನಾಗ ಎನ್ನ ಮಿರರ್ ಬೋರ್ಡು ಹುಳ ತುಂಬುದು ದಿಯೇನು ಮಿರರನ ತಿಕ್ಕುಜಿ ಎಂತದು ಮಾರ್ರೆ ಚಿಕ್ಕ
ಎಮೂಲ್ ತೂತ್ಪಾಡು ಎಲ್ಲನ ತುಲೆ ಒಕ್ಕ ಯಾನ ಮಸ್ಕರ ಪಾಡುವೆ ನೆತ್ತಲ ಲಿಂಕ್ ಮಾಡುವೆ ಓಕೆ ಅನ್ಪೆ ಒಂದು ಬ್ರಷ್ ದಿಕ್ಕನ ಐಟಮ್ ಅನ್ಪೆ ಒಂದು ಕಲರ್ ಒಂದೆಲ್ಲ ಮಿಕ್ಸ್ ಬಂತದ ಆತೆ ತುಲೆ ನೆಟ್ ರಡ್ಡು ಸೈಡ್ದ ಲ್ಯಾಶದೆಲ್ಲ ಒಂದುಂಟು ತುಲೆ ಯಾನ್ ಇನಿ ಡಾರ್ಕ್ ಪಾಡ್ಚಿ ಲೈಟ್ ಪಾಡುವೆ ಓಕೆನಾ 14 ನಂಬರ್ ಬರ್ಚಿ 11 ನಂಬರ್ ತುಲೆ ಯಾನ್ ಇಂದು ದಾಲ ಪಾಡ್ದು ಜೆಂಚಿನ ಕಲರ್ ಕರೆಕ್ಟ್ ಬಂದಜಿ ಎಸ್ ಒಂದು ಶೇಡ್ಲ ಪಾಡುವೆ ಅಣ್ಣ ಒಂಚೂರು ಡಾರ್ಕ್ ಒಂದು ಶೇಡ್ ಲೈನ್ ಪಾಡ ಓಕೆನಾ ನೆನಪಾವದೆ ನಾನು ಒಬ್ಬರ ಪಾಡ್ದೆ ಅಂದು ನೆನಪಾಪ ಎಸ್ ಯಾ ಎಂತ ಫ್ರೀ ಇಲ್ಲ ಆಟೆ ಹಂಗೇನ ചെറു ഗ്ലോസി ആണെന്നല്ലേ ಆಲ್ಮೋಸ್ಟ್ ಡನ್ ಬಿಂದಿ ಪಾಡೋಡು ಸೆಟ್ಟಿಂಗ್ ಸ್ಪ್ರೇ ಪಾಡೋಡು ಒಕ್ಕ ನಮ್ಮ ಕಡದೀತಿನ ಕೇಕ್ ಕಾಂಪ್ಯಾಕ್ಟ್ ಏನು ಡೈರೆಕ್ಟ್ ಬ್ಲೆಂಡರ್ ಯೂಸ್ ಮಂತ ಪಾಡೋಣ ತುಲೆ ಕವರೇಜ್ ತುಲೆ ಫಾರೆವರ್ 52 ಒಂದೇನು ಡೈರೆಕ್ಟ್ ಫೇಸ್ಗೆಲ್ಲ ಪಾಡೋಲಿ ದಾಲ್ ಪೂಜಿ ಮೋಸ್ಟ್ಲಿ ಲಾಸ್ಟ್ ಟೈಮ್ ವೀಡಿಯೋ ಬಂದೆ ನಾನು ಫೇಸ್ಗೆ ಪಾಡ್ತಾನೆ ತುಲೆ ಸೇಮ್ ಆಯ್ಗ ಏನು ಡೈಮಂಡ್ ಪೆಂಡೆಂಟ್ ಕಲರೇ ಹೋಗು ಮಾರ್ರೆ ಅದೆಡ್ಡೆ ಕವರೇಜ್ ಕೊಡ್ಪುನ ತೂಲೆಗೆ ಎಂಚ ಉಂಡು ಮಾರ್ರೆ ಕವರೇಜ್ ಇಂಕ ಭಾರಿ ಇಷ್ಟ ಆತ ನಿಕ್ಲೆಗ್ಲ ಬೋರ್ಡು ನಾಂಡ ಖಂಡಿತ ಪೈ ಮನ್ಕುಲೆ ಲಿಂಕ್ ಪಾಡುವೆ ಸ್ಟೋರೇಜ್ ಫುಲ್ ಆಂಡ ನೀ ಕಾಪಿ ಮಂಡಿ ವೆಚ್ಚ ಸತ್ಯವ ನೋಡಂಡ ನನಗೆ ಗಡಿ ಹಿಡಿದು ಹೋನು ಇತ್ತೆಯಾನ ಲೆಕ್ಕಗ ಕಾಂಪ್ಯಾಕ್ಟ್ ಪಾಡುವೆ ಕಾಂಪ್ಯಾಕ್ಟ್ ಹಾಕ್ತೇನೆ ಬ್ರಷ್ ಥ್ರೂ ಕೆಬಿಕ್ಲ ಪಾಡ್ಲೇವೆ ಏನು ಕೆಬಿ ಬೇರೆ ತೋಜು ಎನ್ನ ಮೂಕ್ಯದ ಜನಕುಲೆ ಎಂತ ತೋಜೊಂಡುಲ್ಲೆ ಬನ್ನಿ ಆಲ್ಮೋಸ್ಟ್ ಆಂಡ್ ಫೈನಲ್ ಅದು ಫಾರೆವರ್ 52 ದಾನೆ ಫಿಕ್ಸಿಂಗ್ ಸ್ಪ್ರೇ ಪಾಡೊಂದುಲ್ಲೆ ಫಿಕ್ಸರ್ ಸ್ಪ್ರೇ ಒಂದು ಸ್ಮೆಲ್ ಒಂಚೂರು ಒಂಥರ ಉಂಡು ಬಟ್ ಎಡ್ಡೆ ವರ್ಕ್ ಮಲ್ಪೊಂಡು
ಮಸ್ತ್ ಜನಕ್ಕೆ ಅಭ್ಯಾಸ ಉಂಡವೆ ಸ್ಟಿಕ್ಕರ್ ಇತ್ತ ಮೇಕಪ್ ಆರ್ಟಿಸ್ಟ್ನಗಳು ಪಾಡುವೇರ ಅದ ಆಯ್ಲು ಕೂಡ ಇಂಚ ಮನ್ಪುಂಡು ಅಪಕಲ್ಪದ ಮೇಕಪ್ ಪೂಜಾ ಒಂಜು ವೇಳೆ ಅಂಚಿಂಚ ಆಡಂದು ನಾಡು ಅಕಲ್ದಾನೆ ಬಲ್ಲೆ ಮೇಕಪ್ ಆರ್ಟಿಸ್ಟ್ನಗಳ್ದಾನೆ ಒಂಚೂರು ಇಂಚಿ ಮನ್ಪುಲೆ ಅಂದ ಅವು ಇಂಚ ಮನ್ಪುನಾಗ ಅಪಘಾತೆ ಮೇಕಪ್ ಮಂತಿಪ್ಪ ಅವು ಸೆಟ್ ಆದಿಪ್ಪು ಜೊತೆ ಸೆಟ್ ಆಯ್ರೆ ಟೈಮ್ ತೊಂಡು ಓಕೆನಾ ಆಯ್ತಾ ಒಂದಿತ್ತು ಆಲ್ಮೋಸ್ಟ್ ಸೆಟ್ ಆನ್ ಬರ್ತೇನೆ ಅರ್ಧ ಗಂಟೆ ಹಿಡ್ದು ಬೊಕ್ಕ ಒಂದು 20 ಮಿನಿಟ್ಸ್ ಹಿಡ್ದು ಬೊಕ್ಕ ಶೋಕ್ ತೋಜುನ್ ಮಾತ್ರ ಸೂಪರ್ ಫೀಲಿಂಗ್ ಕುಡೊಂಜಿ ಬೇಲೆ ಬಾಕಿತ್ತನ್ ಮಾರೆ ಲ್ಯಾಶ್ ಒಂಚೂರು ಕುತ್ತಮಮ್ಮ ಲಿಪ್ಸ್ಟಿಕ್ ಶೇಡ್ ತುಲೆಗೆ ರೆಡ್ ಲಿಪ್ಸ್ಟಿಕ್ ಪಾಡ್ದೇನ ಲಿಪ್ ಕಲರ್ ಲಿಪ್ ಪಿಂಕ್ ಎಸ್ ನಿಕ್ಲಿಗೆ ಈ ಲುಕ್ ಇಷ್ಟ ಆತ ನಂದೇನು ಇಷ್ಟ ಆದಿತ್ತು ನಂಡ ಕಮೆಂಟ್ ಮನ್ಪುಲೆ ದಾದಾಂಡಲ ಡೀಟೇಲ್ ಬೊಕ್ಕಲ ಬೋಡಿತ್ತನ್ನಾಡಲ್ಲ ಕಮೆಂಟ್ ಮಂತ ಪಂದೆ ಬೊಕ್ಕ ಕೆಲವೊಂಜಿ ಸಜೆಷನ್ ಕೊರಿಯರೆ ಪೋಪೇರು ಮೇಕಪ್ ಆರ್ಟಿಸ್ಟ್ನಕುಲು ಇರ ಮನ್ಪರೆ ಬಲ್ಲಿತ್ತನ ಮನ್ಪರೆ ಬಲ್ಲಿತ್ತನ ಆಫ್ಕೋರ್ಸ್ ನಿಕುಲ್ ಮಂತದ ವೀಡಿಯೋ ಪಾಡ್ಲೆ ಅಂದಾಲ ಕನ್ಪುಜಿ ಗಾಟ್ ಇಟ್ ಓಕೆ ಇದಕ್ಕೆ ಎಂಚ ಇಷ್ಟ ಉಂಡ ಯಾನಂಚ ಮಲ್ಪೆ ಮೇಕಪ್ ಓಕೆ ಆತೆ ಮತ್ತೆ ಯಾನು ಎನ್ನ ಅಮ್ಮಗ ಈಯನ್ನ ಲುಕ್ಕನ್ನು ತೋಜವೆ ಅರ್ಧಾದ ರಿಯಾಕ್ಟ್ ಮನ್ಪೇರೊಂದು ತೂಕ ನೆಟೆ ತುಲೆಗೆ ಅವು ಕುಂಟವೆ ಅಂಗಿ ತಪ್ಪಿನ ಅಮ್ಮ ಏನಂಚ ತೋಜೆ ಲಕ್ಕಲೆ ಕುಂಟು ರಾಜಿರ್ದೇರು ಎಂಚ ತೋಜೆ ಬನ್ನೆ ಸೋಕು ತೋಜನಾ ದಾದಾತನ ಸೋಕಾತನಾ ಜೋರ್ ಬನ್ಲಿ ಹೆಚ್ಚಿನ ಮರ್ಯಾದೆ ಪೂಜಿ ಸತ್ಯ ಬನ್ನೆ ಅಮ್ಮ ಸೋಕಾತನಾ ಪೈಂಟ್ ಮಾಡ್ಲಿಕ್ಕಾತನಾ ಏ ಸತ್ಯ ಬನ್ನಿ ಅಮ್ಮ ಎಂಚಾತನ ಪೈಂಟ್ ಎನ್ನ ಮರ್ಯಾದೆ ಪೂಜಿ ಸರಿ ಬನ್ಲಿ ಕೊರ್ಲಾತನ ಮಾಲಶ್ರೀ ಸೋಕದ ಜನ ಮಾಲಶ್ರೀ ಸೋಕಾತ ನಿಜ ಬನ್ನಿ ಸರಿ ಬನ್ನಿ ಸೋಕಾತನಾ ಕೊರ್ಲಾತನ ಅನ್ನ ನಂದು ಅನ್ನಂದು ಬರ್ಚಿ ಓಕೆ ಶೋಕಾತನಿಗೆ ಆರಂಗಿ ದಾದನ ಡೈಲಾಗ್ ಪಂಡೇರ್ ಅವು ಬರ್ಚಿ ಹೆಂಗೆ ದಾದನ ಈಗಲೇ ಮಣ್ಣು ಹಿಡಿತು ಉಂಡದ ಅರ್ಧಾದ ಮಣ್ಣಿಂದು ಆ್ಯಕ್ಚುಲ್ ಅದಾರು ಬೇತದಾದರ ಮಣ್ಣಿ ಮೇಕಪ್ದ ಬಗ್ಗೆ ಅದು ಬೇತೆ ಕುಡಂಜು ಮಣ್ಣಿ ಅಕ್ಲೆಗೆ ತೋಜಾಲ ಅಂದು ಫೇಸನ್ನು ಬಟ್ ಬರ್ಚಿ ಏರೆಗ್ಲ ಬರ್ಚಿ ಹಿಂಗೆ ನಿಕಲ್ನ ಒಬ್ಬಕ್ಕೆ ನಮ್ಮನ ರಿಯಾಕ್ಷನ್ ಇತ್ತಂಡ ಯಾರು ಬೇತಕಲ್ಲಿ ಏರ್ಲ ಹೆಂಗೆ ಪನೋಡೊಂದಿಜ್ಜಿ ಅದು ಅನ್ಕೊಂಡು ಮನಸ್ಸುಡಂಜಿ ಬೇನೆ ಉಂಡು ಪನಿಯಾರ ಆಪುಜಿ ಶಕ್ತೋಜ್ವೇನ ಇತ್ತೆ ಅನ್ನಿಕ್ಲೇಗ ಈ ಮೇಕಪ್ನ ಅರ್ಧ ಗೆಪ್ಪೆ ಅರ್ಧ ಫೇಸ್ ಎಂಚ ತೋಜುಂಡು ಅರ್ಧ ಫೇಸ್ ಎಂಚ ತೋಜುಂಡು ನಿಕ್ಲೆ ತೂಲೆ ಓಕೆನಾ ಈ ಮೇತದಿಪ್ಪುಗನ ರೆಡ್ಲ ಒಂಜೆ ಲೆಕ್ಕ ಉಂಡು ಓಕೆ ಈ ಮೇತ ದಿಪ್ಪೇನು ಫುಲ್ ಅರ್ಧ ದಿಪ್ಪುಗ ಓಕೆನಾ ತುಲೆ ಫುಲ್ ದಿಪ್ಪ ಬೇಜಾರಾಗ್ಬಿಡು ಲಿಪ್ಸ್ಟಿಕ್ ಇಪ್ಪಡ ಉಡ್ಚಿ
ನಿಖಲ್ ಎನ್ನಲೆ ಆ ಫಾರೆವರ್ 52 ಏತೆಡ್ಡೆ ಕವರೇಜ್ ಕೊಡ್ತು ನಮ್ಮದು ಎನ್ನ ಫೇಸ್ಗೆ ಎನ್ನ ಅರ್ಧ ಫೇಸ್ ತೋಲೆಗೆ ತೋಜೊಂದುಂಡ ಅದ ತೋಲೆ ಭಯಂಕರ ಮಾರ್ರೆ ಅದಾ ಓಕೆ ಓಕೆ ತುಯ್ಯರ ನಿಖಲ್ ಈತೆ ಇಷ್ಟಯ್ಯ ಅಷ್ಟೇ ಏನಿಲ್ಲ ಮೇಕಪ್ ಈ ಮೇಕಪ್ಪಿಗೆ ಇಂಗ್ಳು 10,000 ಕೊರ್ಪಾದ ಆತೆ ಮೇಕಪ್ ಮಂತದ್ಲಾಂಡ್ ಮೇಕಪ್ ರಿಮೂವ್ ಮಂತದ್ಲಾಂಡ್ ನಿಕ್ಲೆಗ್ ಎನ್ನ ಇನ್ನಿತ್ತ ವೀಡಿಯೋ ಇಷ್ಟ ಆತನಂದೆನ್ವೆ ಇಷ್ಟ ಆದಿತ್ತು ನಾನು ಅದಾയത് ಇದು ಲೈಕ್ ಮನ್ಪುಲೆ ಅಂಚಿನ ನನ್ನ ಚಾನಲ್ನ ನಾನೆಲ್ಲ ಏರ್ಲ ಸಬ್ಸ್ಕ್ರೈಬ್ ಮಂತಿತ್ತು ಜಿನ್ನಾಂಡ ಸಬ್ಸ್ಕ್ರೈಬ್ ಮನ್ಪುಲೆ ಪನೊಂದು ನೆಕ್ಸ್ಟ್ ಟೈಮ್ ಕುಡೊಂಜಿ ವೀಡಿಯೋದೊಡುಗು ನಿಖಲ್ನ ಎದುರುಗು ಬರ್ಪೆ ನೆಕ್ಸ್ಟ್ ಓ ವಿಡಿಯೋ ಬೋರ್ಡು ಪಣ್ಣದ ಕಮೆಂಟ್ ಮನ್ಪುಲೆ ಮಸ್ತ್ ಜನದ ರಿಕ್ವೆಸ್ಟ್ ಆದಿತ್ತು ನೀ ಒಂಜಿ ವಿಡಿಯೋ ಸೆಲ್ಫ್ ಮೇಕಪ್ದ ಅಂಚಾದ ಇನಿ ಪುರ್ಸೋತ್ ಮಂತೊಂದು ಮಲ್ತೀನಿ ವಿಡಿಯೋ ಅಂಚನೆ ನಿಕ್ಲೆಗೆ ನೆಕ್ಸ್ಟ್ ಓ ವಿಡಿಯೋ ಬೋರ್ಡು ಪಣ್ಣದ ಕಮೆಂಟ್ ಮನ್ಪುಲೆ ಟ್ರೈ ಮಲ್ಪರೆಗ್ ಓಕೆನಾ ಅಂಚಪ್ಪನೊಂದು ನೆಕ್ಸ್ಟ್ ಟೈಮ್ ಕುಡಾರ ತಿಕ್ವೆ ಟಾಟಾ ಬಾಯ್ ಟೇಕ್ ಕೇರ್.